ಶ್ರೀಮನ್ನಭೀಷ್ಟವರದಾಖಿಲ ಲೋಕಬಂಧೋ ಶ್ರೀ ಕ್ಯಾಲೆಂಡರ್ ಉಂಡೆ. ಕ್ಯಾಲೆಂಡರ್, ಕ್ಯಾಲೆಂಡರ್ ಉಂಡು, ಒಂಜಿ ನಿಮಿಷ. ಶಾರದಾ. ಮತ್ತೆ ಯಾರಿಗೆ ತೋರದ ಬಂಡೆ ಉಂಟು. ಕ್ಯಾಲೆಂಡರ್. ಚಾಕ್ಲೇಟ್ ತರಲಿ. ಒಂದು ಚಪ್ಪೆ ಸೋಡ ಕೊರ್ಲೆ. ಸೋಡಾನಿ, ಒಂಜಿ ನಿಮಿಷ. ಎಂಚಲ ಮುಗಿನ ದೇಗ ತಿಂಗಳು ಬರ್ತಿದ್ದೆ ರೇಟ್. ಎಂಕ್ ಬೊರ್ಚಿ ಕ್ಯಾಲೆಂಡರ್. ಮುಗಿಂಜಿದ್ದು ತೊನ್ನಿ. ಈ ವರ್ಷ ಒಂಜಿ ಚಲಾನ್ ನಾ ಬರ್ಪೇರ್ಸ್ ಒಂಜಿ ಶಾಲೆಗೆ ಒಂಜಿ ಏತ್ ರಜೆ ಒಂಜಿ ಎರವತ್ತಿ. ಈ ಸತಿ ರಡ್ಡ್ ರಜೆ ಕಮ್ಮಿ ಉಂಡ. ಬೋಡು ಇಂಚಿನ 10 ಜನ ನಂಗೆ ಬೋಡು. ಇಂಚಿನ 10 ಜನ ಇತ್ತಂದ್ರೆ ಇಡೀ ಊರು ದೇಶ ಪೂರ ಉದ್ಧಾರ. ಗೊತ್ತನಗ ಪೊತ್ತಾಂಡು, ಗೊತ್ತನಗ ಪೊತ್ತಾಂಡು, ಗೊತ್ತನಗ ಪೊತ್ತಾಂಡು, ಗೊತ್ತನಗ ಪೊತ್ತಾಂಡು. ರಶಿತ, ಬೇಗ ಬಲ್ಲೆ, ಶಾಲೆ ಪೊರ್ತಾನತ್ತ. ದಾರೆ ನನ್ನಲ್ಲ ಬರ್ಪಿನದು ಅಜ್ಜಿ, ಶಾಲೆ ಮುಲ್ ಪೊರ್ತಾವನಂದು ಹೆಚ್ಚು ದಾರೆ ಪಿದಾರು ಜನ ಶಾಲೆಗೆ ಮತ್ತನ ಈ ನನ್ನ ಪಿದಾರು ಜನ ಶಾಲೆಗೆ. ಮಾಮ, ಶಾಲೆ ಪೋಪುಜಿ. ದಾಯಕ ಮೇ. ಮಾಮ, ಎಂಕು ಜನ ಬಪ್ಪುಂಡು, ದುಂಬೆ ಚೀಚಡ ಬಂತೆ. ನಿಕ್ಕಿನಿ ಜ್ವರ ಬರ್ಪು ಬಂದು ದುಮ್ಮೆ ಎಂಚ ಗೊತ್ತಾತನ್ ಮೇ? ಮಾಮ, ಇತ್ತೆ ಚನ್ನತ್ತೆ ಅವಮಾನ ಕಿನ್ನತೆ ಬಂತೇನ ಅಂಚನ ಶಾಲೆ ಪೋಪುಜಿ ಮಾಮು. ಶಾಲೆಗೆ ಈ ದಿನ ರಜಾ. ಇತ್ತೆ ಚನ್ನತ್ತೆ. चलिए ओ बैत चलिए या बैठ चलिए ಈ ಬೋದು ಚಪ್ಪಿಯ ಚಪ್ಪಿಯ ಪೋ ನಡಪ ಮುತ್ತು ಚಪ್ಪಿಯ ಚಪ್ಪಿಯ ಪೋ. ಈ ಕಾಂಡ ಎಡ್ತು ಹೊಸ ವರ್ಷ ಒಂಜಿ ಏತು ವಿಶ್ವಾಸ ಬರೋದು ಮಾರ್ರೆ. ಸೇಮ್ ಟಿ ಕೊರು ಕೊರ್ದು ಸಾಕಾಂಡ್. ಎಂಚಿನಿ ಏತ್ ವಿಶ್ವಾಸಕ್ಕೆ ಏತ್ ಸೇಮ್ಟಿ ಕೊರ್ನ ದಾದ ಪ್ರಯೋಜನ ಉಂಡು? ಕ್ಯಾಲೆಂಡರ್ ಒಂಜಿ ಚೇಂಜ್ ಆಪುಂಡು, ಬಕ್ಕ ನಮ್ಮ ದಿನಚಾರಿ ಅವ್ಯತೆ 365 ದಿನಲ್ಲ. ಮಾರ ಮರ್ಯಾದೆ ಫೋನ್ ಮಾರ. ಈ ಕಾಂಡ ಎಂಚ ಮಾರ ಇಂದೇ ಒಂಜಿ poster yeah, happy new year, happy new year, happy new year. ಎಂಕಂದು same to you, same to you ಕಡಪುರ್ದು ಮಾರ ಬಚ್ಚಿದ ಫೋನ್ ಐತ. ನಾವು ನನ್ನ ದೋಸ್ತಿ ಪೋಸ್ಟರ್ ಕಡಪುರ್ ನಿಮೆ. ದಾದಾಂಡ್ಯ. ದಾದಾ ನೆಂಚಿನ ಅವೇನು ಏನ್ ಸರಿ ಕಟ್ಟು ತೂ ಅಂದೆ, ಸೇಮ್ ಟಿ ಒಂದು ಕಡಪುರ್ದ ಆತನ್. ಲೈಕ್ ದಾದಾಂಡಿಯಾ. ದಾದಾ ನೆಂಚಿನ ಮಾರ, ಆ ಕಡಪುರ್ತಿನ ನೀವೇರ್ದ ಪೋಸ್ಟರ್ ಅತ್ತಿಯ. ಆ ಕಡಪುರ್ತಿನ ನಮ್ಮೇರ್ನ ಸಾವುದ ಕಾಕಾಜಿ ಮಾರ. ಅವಸರ ಮಾಡ್ತಾರ. ಮರಳಿ ಬಾರದೂರಿಗೆ. ಆ ಕಡಪುರ್ತಿನ ನಮ್ಮೇರ್ನ ಸಾವುದ ಕಾಕಾಜಿ ಮಾರ.